ಸೋಮೇಶ್ವರ ಬಾಶ್ರತಾಯರ ಬೈಲ್ದ ನಿವಾಸಿ ಇಂಚಗೂ ಅಗಲ್ದು ಪೋಯಿನ ನಾಗಪ್ಪ ಶೆಟ್ಟಿಗಾರ್ರೆಗ್ ಶ್ರದ್ಧಾಂಜಲಿ ನುಡಿ ನಮನ ಸದ್ಗತಿ ಕ್ರಿಯೆ ಕಾರ್ಯಕ್ರಮ ಸೋಮೇಶ್ವರ ದೇವಸ್ಥಾನದ ಸಭಾಂಗಣಡ್ ಗುರುವಾರ ಮಧ್ಯಾಹ್ನ ನಡೆತನು. ಪೊಸಕೂರ ನಿರ್ದೇಶಕಿಯರು ವಿದ್ಯಾಧರ್ ಶೆಟ್ರು ಪಾತ್ರರೊಂದು 7 ವರ್ಷ ಪ್ರಾಯದ ನಾಗಪ್ಪ ಶೆಟ್ಟಿಗಾರರು ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ಕೋಶಾಧಿಕಾರಿಯಾದ ರಕ್ತೇಶ್ವರಿ ಬಳಗದ ಮಾರ್ಗದರ್ಶಕಿಯರಾದ ಕೊಲ್ಯ ಶ್ರೀರಾಮ ಭಜನಾ ಮಂದಿರದ ಸದಸ್ಯರಾದ ಉಪಾಧ್ಯಕ್ಷರಾದ ಕೋಶಾಧಿಕಾರಿಯಾದ ರಾಮ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಾದ ಸೇವೆ ಸಂದಾದ ಮಾತೆರೆಗ್ಲ ಆತ್ಮೀಯರಾದಿತ್ಯರ್ ಪಂಡದ ನುಡಿ ನಮನದ ಪಾತ್ರ ಪಂಡೇರು. ನಮಕ್ ಮಾತು ಗೊತ್ತುಂಡು, ನಮ್ಮ ಒಟ್ಟಿಗೆ ಇತ್ತಿನಾರು, ನಮ್ಮ ನಡುಟು ಇತ್ತಿನಾರು ನಾಗಪ್ಪ ಶೆಟ್ಟಿಗಾರ್ ವಿಧಿವಶರಾದ ದೇವರನ ಪಾದ ಸೇರಿದ ಇನಿಕ್ 13ನೇ ದಿನ. ಆ 13ನೇ ದಿನದ ಮನ್ಪೊಡ ಇನಂಚಿನ ಅರ್ನ ಅಕೇರಿದ ಸದ್ಗತಿದ ಕ್ರಿಯೆಲೇನು ಪೂರ ಎಲ್ಲದಕ್ಕೂ ಮಲ್ತೊಂದುಳ್ಳಿರು ಆಯ್ತಾ. ನಡುಟು ಒಂದು 5 ನಿಮಿಷದ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ. 7 ವರ್ಷ ಪ್ರಾಯ ನಮ್ಮ ಪಣ್ಣಗ ದಿಂಜಿದೆ ಪ್ರಾಯ ಅಂತ ಪನ್ಪ ಆಂಡಲ ಅವು ಅಗಲ್ದು ಪೋಪನಂತ ಪ್ರಾಯ ಅಂತೂ ಖಂಡಿತ ಆಯ್ತು. ನಮ್ಮ ನಡುಟು ಸಕ್ರಿಯರಾದಿತ್ತದು, ಮಾತಾ ಬೇಲೆಡ್ಲ ಒಟ್ಟಿಗೆ ಸೇರೊಂದಿತ್ತದು, ಮಾತೆರೆಗಳ ಬೋಡಿ ತಿನ್ನಾರಾದಿತ್ತದು, ಆತ್ಮೀಯರಾದಿತ್ತಿನಂಚಿನ ನಾಗಪ್ಪ ಶೆಟ್ಟಿಗಾರ್ 7ನೇ ವರ್ಷದ ಪ್ರಾಯೋಡು ಒಂದೇ ಕಾಲದ ಸೌಖ್ಯಡು ನಮ್ಮನ್ನು ಬುಡ್ದು ಅಗಲ್ದು ಪೋತೇರು. ನಂಗೆ ಮಾತೆರೆಗಳು ಗೊತ್ತುಂಡು, ಪುಟ್ಟು ಪಂಪಿನವು ಆಕಸ್ಮಿಕ, ಅವು ನಮ್ಮ ಕೈಟು ಪೂಜಿ ಆಂಡ ಪುಟ್ಟಿನ ಮನುಷ್ಯಗ ಮರಣ ಪಂಪಿನವು ಅವು ನಿಶ್ಚಿತ. ಒಂಜಿ ದಿನ ಮಾತೆರ್ಲ ಸಯ್ಯರೆ ಉಪ್ಪಿನ ಕುಳಿ ಇನಿ ಎಲ್ಲ ಪಂಪಿನಂಚಿನ ಆ ಒಂಜಿ ದಿನತ ಆ ನಡುಟು ನರಮನಿ ಎಂಚ ಬದುಕಿಯರು ಅಕಲ ಬದುಕದ ಸಾಧನೆದಾದ ಅವೇ ಅಕಲಿನ ನೆನಪನ್ನು ನಮ್ಮಡ ಒರಿಪಾವನ ನಾವು ಜಾತಸ್ಯ ಮರಣಂ ಧ್ರುವಂ ಪಂಡ ಪುಟ್ಟಿನ ಮನುಷ್ಯ ಸೈಯೋಡೆ. ಆ ಸೈಪುನ ಮನುಷ್ಯ ಸೈಪಿನ ಮೂಜಿ ದಿನದ ಬದುಕಡು ದಾದಪುರ ಸಾಧನೆ ಮಂತೆ. ಆ ಸಾಧನೆನು ಅಕಲ ಒಟ್ಟಿಗೆ ತಿನ್ನಕಲು ಇಲ್ಲದಕ್ಕಳು ಪೂರ ನೆಂಪು ಮಂತೋರು ಅಂಚಿತಿನ ಮಲ್ಲ ಸಾಧನೆ ಅಂತ ಪನ್ಪುಣತ್ತಲ್ಲ ಅರ್ನ ಜೀವಮನೋಡ ಆರು ಪ್ರತಿ ಬದುಕಡು ಪ್ರಿಂಟಿಂಗ್ ಪ್ರೆಸ್ಡ್ ಬೇಲೆ ಮಂತದು ಐದು ಬೊಕ್ಕ ಅರ್ನನೇ ಆಯ್ನ ಉದ್ಯೋಗಗಳು ಇತ್ತೊಂದು. ಈ ಉದ್ಯೋಗದ ಒಟ್ಟೊಟ್ಟಿಗೆ ಕೈತಲ್ದ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನೋಡು ಸಕ್ರಿಯ ಸದಸ್ಯರಾದ ಕೋಶಾಧಿಕಾರಿಯಾದ ಇಂಚ ಮುಟ್ಟಲ ಸೇವೆ ಸಂದಾಯಿನಾರು. ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನ ಸೋಮೇಶ್ವರ ಬಾಸರಿ ತಯಾರು ಬೈಲ್ದ ಆ ಒಂಜಿ ದೇವಸ್ಥಾನದ ಅಭಿವೃದ್ಧಿದ ಕೊಡುಗೆಲೆಡು ಅರ್ನ ಸೇವೆಲ್ಲ ಒಂಜಾತುಗೊಂಡು ಐನಾಕಲು ಏಪಲನೇನೆ ಮಂಪೇರು ಆಯ್ತಾ. ಒಟ್ಟೊಟ್ಟಿಗೆ ರಕ್ತೇಶ್ವರಿ ಬಳಗದ ಮಾರ್ಗದರ್ಶಕರಾದ ಸೇವೆ ಸಂದಾಯಿನಾರು. ಇಂಚ ಕೈತಲ್ದ ರಡ್ಡು ಸಂಸ್ಥೆಯಲ್ಲೆಲ್ಲ ಒಡ್ತಿನಾಥ ಸೇವೆ ಸಂದಾದ ತನ್ನ ಆ ಒಂಜಿ ಸಾಧನೆದ ನೆಂಪುನು ಆರು ಬುಡ್ದು ಪೋತೇರು. ನೆತ ಒಟ್ಟೊಟ್ಟಿಗೆ ಅಕಲ್ನ ಪದ್ಮಶಾಲಿ ಸಮಾಜದ ಉಳ್ಳಾಲದ ಶ್ರೀ ವೀರಭದ್ರ ದೇವಸ್ಥಾನ ಉಳ್ಳ ಸಕ್ರಿಯರಾದಿತ್ತೇರು. ಅವುಲ್ಲ ತನ್ನನೇ ಆಯ್ನಂಚಿನ ಧಾರ್ಮಿಕ ಸೇವೆಲೆಡು ತೊಡಗಿ ಸಾಧಿತ್ತೇರು. ನೆತ ಒಟ್ಟೊಟ್ಟಿಗೆ ಇಲ್ಲ ಕೈತಲ್ದ ಸಂಘ ಸಂಸ್ಥೆಲೆಡು ಮಾತೆಲ್ಲ ಸೇವೆ ಸಂದವನು ಉಪ್ಪುನಗ ಪೋಪುನ ಬರ್ಪಣಪ್ಪನು ಅಂಡ ಇಲ್ಲಡ್ದು ದೂರ ಹೊಡೆದಲ್ಲ ನಮ್ಮ ಕೊಲ್ಯದ ಶ್ರೀರಾಮ ಭಜನಾ ಮಂದಿರ ಐಟಲಾರು ಸಕ್ರಿಯರಾದಿತ್ತೇರು. ಐಟು ಉಪಾಧ್ಯಕ್ಷರಾದ ಸೇವೆ ಸಂದಾದಿತ್ತೇರು, ಕೋಶಾಧಿಕಾರಿಯಾದ ಸೇವೆ ಸಂದಾದಿತ್ತೇರು. ಇಂಚ ಒಂಜಿ ಧಾರ್ಮಿಕ ಸಂಸ್ಥೆಗಳ ತನ್ನ ಆ ಒಂಜಿ ಬಿಡುವುದ ವೇಳೆನು ಒವೇ ಒಂಜಿ ಬೇತೆ ಕೆಲಸಗಳಿಗೆ ಉಪಯೋಗ ಮಂತಂದ್ರೆ ಧಾರ್ಮಿಕ ಚಟುವಟಿಕೆಗಳಲ್ಲಿ ತೊಡಗಿಸವಂದಿತ್ತೇರು. ಆಯ್ತು ಒಟ್ಟೊಟ್ಟಿಗೆ ಶ್ರೀರಾಮ ಭಜನಾ ಮಂದಿರದ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಾದ ಒಂಜಿ ಅವಧಿಗೆ ಸೇವೆ ಸಂದಾದಿತ್ತೇರು. ಇಂಚ ಒಂಜಾತ ಸಂಘ ಸಂಸ್ಥೆಲೆಡು ಸಕ್ರಿಯರಾದ ತನ್ನನ್ನು ತೊಡಗಿಸ ಒಂದು ಆ ಒಂಜಿ ಸಂಸ್ಥೆಲೆದ ಸೇವೆದ ಮುಖಾಂತರವಾದ ತನ್ನ ನೆನೆಪುನ್ನು ಸಮಾಜಡು ಬುಡ್ದು ಪೋತೇರು. ಆ ಸಂಸ್ಥೆದ ಕುಲು ಏಪಲಾರೇನು ನೆನೆ ಪನ್ಪುನಂಚಿನ ಬೇರೆ ಎಂಕಲ ಸದಸ್ಯರು ನಾಗಪ್ಪ ಶೆಟ್ಟಿಗಾರು ಎಂಕಲ್ನಾರು ಪನ್ಪುನಂಚಿನ ಆ ಒಂಜಿ ಆತ್ಮೀಯತದ ಭಾವನೆಯನ್ನು ಇಂಚಿತ್ತಿ ಆರು ಸೇವೆ ಸಂದಾಯಿನ ಸಂಘ ಸಂಸ್ಥೆಲೆಡು ಬುಡ್ದು ಪೋದು ಇನಿ ನಮ್ಮ ನಡುಟು ಅಗಲ್ದು ಪೋತೇರು. ಅಗಲ್ದು ಪೋಪುನಂಚಿನ ಈ ಸಂದರ್ಭಡು ದುಃಖ ಪನ್ಪುನವು ಮಾತೆರೆಗಳ ಒಪ್ಪುಡು ನಮ್ಮ ನಡುಟು ಕೋಡೆ ಮುರಣಿ ಮುಟ್ಟ ಇತ್ತದು ದಿಢೀರಾದು ಒರಿ ಇಜ್ಜಂದೆ ಅನಗ ಆ ಇಜ್ಜಂದೆ ಆಪುನ ಬೇನೆ ಅವು ಸಮಾಜಗಳ ಉಪ್ಪುಡು ಅರ್ನ ಸಂಘ ಸಂಸ್ಥೆಗಳು ಸೇವೆ ಸಂದಾಯಿನಂಚಿನ ಸಂಘಟನೆಗೆ ಉಪ್ಪುಡು ಐದರಲ್ಲಿ ಹೆಚ್ಚಾದ ಅರ್ನ ಇಲ್ಲದಕ್ಕಲಿಗೆ ಉಪ್ಪುಡು ದೇಪಂಡ ಇಲ್ಲದಕ್ಕಳು ಅಂತೂ ಏಪಲ ತೂಂದಿ ತಿನ್ನಾರು ಎಂಗಳೊಟ್ಟಿಗೆ ತಿನ್ನಾರು ಇಜ್ಜೆರೊಂದು ಪಣ್ಣಗ ಆ ಬೇನೆ ಭಾರಿ ಮಲ್ಲ ಬೇನೆ ಅಂಚಿತ್ತಿನ ಬೇನೆನು ಇಲ್ಲದಕ್ಕಲಿಗೆ ಸಹಿಸುನ ಶಕ್ತಿನು ಪರಮಾತ್ಮೆ ಕೊರಡು ಬೊಡೆದಿ ಶ್ರೀಮತಿ ಉಮಾವತಿ ಬೊಕ್ಕ
ನಿತಿನ್ ಬೊಕ ಸ್ಮಿತಾ ಒಂಜಿ ಆಣು ಒಂಜಿ ಪೊಣ್ಣು ಎಂಚ ಬೊಡೆದಿ ರಡ್ಡ್ ಜೋಕ್ಲೆನ್ ಅಪಾರ ಬಂಧು ಬಳಗನ್ ಅಪಾರ ಸಮಾಜದ ಹಿತೈಷಿ ಬಂಧುಲೆನ್ ಬೊಡ್ದು ಅಗಲ್ದು ಪೋಯಿನಂಚಿನ ನಾಗಪ್ಪ ಶೆಟ್ಟಿಗಾರರಿಗೆ ನಮ್ಮ ಇನಿ ಆ ಇಲ್ಲದಕ್ಲಿಗೆ ಬೇನೆನು ಸಹಿಸುನ ಶಕ್ತಿ ಕೊರಡು ಅರ್ನ ಆ ದಿವ್ಯಾತ್ಮಕ ಭಗವಂತೆ ಚಿರ ಶಾಂತಿ ಸದ್ಗತಿನ ಕೊರಡು ಪಂಡದು ಮಾತೆರ್ಲ ಲಕ್ಕದೊಂದು 1 ನಿಮಿಷದ ಮೌನ ಶ್ರದ್ಧಾಂಜಲಿ ಸಮರ್ಪಣೆ ಮನ್ಪೊಡು ಪಂಡದಕ್ಕೆ ಏನೊಂದುಳ್ಳೆ. ಓಂ ಶಾಂತಿ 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 ಸ್ವಸ್ತಿ. ಮಾತೆರ್ಲ ಸಾಲಾದ ಬತದ ಅರ್ನ ಭಾವಚಿತ್ರಗೂ ಪುಷ್ಪಾರ್ಚನೆ ಮನ್ಪೊಡು. ಶ್ರೀ ರಕ್ತೇಶ್ವರಿ ದೈವಸ್ಥಾನದ ಅಧ್ಯಕ್ಷರು ರಾಮದಾಸ್ ಸೋಮೇಶ್ವರ, ಉಪಾಧ್ಯಕ್ಷರು ಅಜಿತ್ ಕುಮಾರ್ ಶೆಟ್ಟಿ, ರಕ್ತೇಶ್ವರಿ ಬಳಗದ ಅಧ್ಯಕ್ಷರು ರವಿಶಂಕರ್ ಸೋಮೇಶ್ವರ ಬೊಕ್ಕ ಪರಿಸರದ ಪ್ರಮುಖರು ಇಲ್ಲದಕ್ಲು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.